ನಿನ್ನ ತುಂಡು ಅಂತ ಜೊತೆ. ಹಾಂ, ಚಿಂಕ್ರ ಚಿಂಕ್ರ ನಾನು ಕೊಡೋದು. ಚಿಂಕ್ರ ಅನ್ಬೋದು. ತಗೊಂಬ ಕೊಂಡು ಬಾತು ಇಡಿ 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 ಕೊಟ್ಟಿಗೆ ಇರತ್ತ ಬಾರದ ಇರತ್ತ ಕೊಟ್ಟಿಗೆನು ಕಟ್ನೆ ಬಾರದ ಇರತ್ತ ಕೊಟ್ಟಿಗೆ ಕಟ್ನೆ ಎಂಚಂದು ಮಾತೆರೆಲ್ಲ ಗೊತ್ತಾವಂದು ಕಲ್ಪೊಡೇನು. ಎರೆ ಗಿರೆ ಗೊತ್ತುಂಡ? ಗೊತ್ತುಂಟು. ರಡ್ಡು ಸುತ್ತು ಸರಿ ಬರೋಡು ಇರೆ ಇದ್ದಿಂದಾಂಡ ಬಂದ ಫುಲ್ ಅನಾಗ ಬಾರೆದರೆ ಪುಡವನು. ಹ್ಞೂ ಐನ್ ಫಸ್ಟ್ ಇನ್ನೊಂದು ಪಡೋದೆ. ಬಾಡವಡು. ಬಾಡವಡು. ಬಾಡದು ಐನ ದಂಡುಲ್ಲ ಬಾಡವಡು ಬಾಡದ ಅವೇ ದಂಡು ಕಟ್ಟೋಡು ನೀನು ಮೂಡು ನೆಕ್ ನಮ್ಮ ಮೂಲು ಕೊಟ್ಟಿಗೆ ಅನ್ಪಣೆ ಪುತ್ತೂರಂಚಿ ಕೊಟ್ಟಿಗೆ ಅನ್ಪಣೆ ಮೂಲೆ ಮೂಡೆ ಅನ್ಪಣೆ ಕುಡ್ಲಂಚಿ. ಐಕೆ. ಹಾಂ, ಮೂಡೆ ಬೊಕ ನೆಕ್ಕಲ ಅನ್ಪೇರು ಕೆದ ಕೆದೆ ನೆಕ್ ನೆತ್ತ ಅಂಚ ಪಜೆ ಮಡಿಪುಣ. ಹ್ಞೂ. ತೋಡು ಸೋಡು ಸೈಡ್ ಓ ಐಟ್ಲ ಪಣ. ಕೇದಗದೆ ಇರುತ್ತ. ಕೆದ ಕೆದರೆಲ್ಲ ಮುಂಡೋದು. ಅವ್ಲು ಐಟ್ಲ ಪಣ. ಹ್ಞೂ, ಮುಂಡೋದು ಇರುತ್ತೆ. ಹಾಂ. ತೋಟದ ಬರಿಟ್ಟು. ತೋಟದ ಬರಿಟ್ಟು ಪುಂಡ ಇನ್ನು ಮುಳ್ಳುನ್ನು ಪೂರ ಕೆರೆಸಿದು ಐಟು ಮಲ್ಪುಣೆ. ಹ್ಞೂ, ತೊಟ್ಟೆ ಕಟ್ಟುಣೆ. ಹ್ಞೂ, ಇಂದ ರಡ್ಡು ಇರೆ ಇಂಚ ಪತೊಂಡು. ಹ್ಞೂ. ಐಕ್ ಜಾಯಿಂಟ್ ಆದ್ ಬೇರೆ ಪರ ರಡ್ಡು ಇರೆ ಇಂಚ ನಾಲ್ ಇರೆ ಜಾಯಿಂಟ್ ಅನ್ಪುಡು. ಒಂಜೇ ಸರ್ತಿಗೆ ಕುತ್ತೋಡು 25 ಸರ್ತಿ ಕುತ್ತಂದ್ರೆ ಒಟ್ಟಾಗುಂಡು. ಕುತ್ತೋಡು ಅಂಚ ಅಂದದು. ಹ್ಞೂ. ಈರೆಲ್ಲ ಮಲ್ಲ ಇಪ್ಪೊಡು. ಮಲ್ಲ ಮಲ್ಲ ಇರೆ ಅವಡು. ಹ್ಞೂ. ಬೊಕ್ಕ ಉರುಂಟು ಉರುಂಟು ಬರ್ಪುಣೆ ಆಯ್ತು నేను ಗುಂಡ ಅನ್ಪಣೆ. ಹ್ಞೂ. ಗುಂಡುದಲ್ಲ ಕಪ್ಪುಣದ. ಹ್ಞೂ. ಬೊಕ್ಕ ಐನ ಇಂಚಿನ ಅನ್ಪಣೆ. ಕೊಟ್ಟಿಗೆ. ಕೊಟ್ಟಿಗೆ ಅದು ಬೊಕ್ಕ ಒಂಜಿ ಮೂಡ. ಮೂಡೆ ಮೂಡೆ ಅನ್ಪಣೆ. ಬತ್ತು ಪಿದೆ ಒಳ್ಳೆ. ಹಾಂ. ಒಂದು ಕೊಡಿ. ಆ ಪಿದೆ ಮಿತ್ತುಡು ಹೊತ್ತು ಮಲ್ಲ ಇದು. ಉಲ್ಲ ಆಯ್ತಾ. ಅಂಜನೆ ಉಲೈ ಉಲೈ ಸೈಡ್. ಹ್ಞೂ, ಇಂಚ ಗೊತ್ತೋಡು. ಹ್ಞೂ, ಇಂಚ ಮಾಡ್ತಿದ್ರೆ ಗೊತ್ತೋಡು. ಆ್ಯಕ್ಚುಲಿ ಬೊಂಬೈ ಇಡ್ಲ ಅಂದು ತಿಕ್ಕೊಂಡು ಹೋಟೆಲ್ ಕೊಟ್ಟಿಗೆ. ಹ್ಞೂ. ಕೊಟ್ಟಿಗೆ ಕೊಡು. ಹಾಂ, ಕೊಟ್ಟಿಗೆ ತಿಕ್ಕು ಕೊಟ್ಟಿಗೆ ಒಂದು ಒಂದು ಮೂಡ ಮೂಡ. ಮೂಡೆ. ಮೂಡ ಮೂಡೆ ಒಂದು ತಿಕ್ಕೊಂಡು. ಮಲ್ತಾನೆ. ನಿಜಮ್ಮ, ಒಂದು ಹೋಟೆಲ್ ತಿಕ್ಕೊಂಡು ಒಂದು ಬೇಪೈನ. ಹ್ಞೂ, ಸಾಂಬಾರು ದೊಟ್ಟು. ಹ್ಞೂ, ಈ ಟೈಮ್ಡು. ಹ್ಞೂ. ಈ ಟೈಮ್ಡೆ ಪಲನ. ಇಜ್ಜಿ ಇಜ್ಜಿ, ಏಪಲ ಇಪ್ಪುಂಡು. ಒಂಜಿ ಹೋಟೆಲ್ ಉಂಡು, ಸೌತ್ ಇಂಡಿಯನ್ ಹೋಟೆಲ್ ರೈಟ್. ಒಂದು ಅಕ್ಲು ರೆಡಿ ಮಂತದ್ದು ಇಪ್ಪಿರಲ್ಪ. ಹ್ಞೂ. ಉಂದುಲ ಬೊಕ್ಕೊಂಜಿ ಅವು ನಾಗರ ಪಂಚಮಿಗೆ ನನ್ಪದೆ. ಮಂಜದಲ್ಲಿ. ಮಂಜಲ್ದೆರ ತಡ್ಡಿ. ದಬ್ಬೆ. ಹ್ಞೂ. ರೌಂಡ್ ಈಗ ಗುಂಡ ಅಂದ್ ಬರ್ತಾರೆ.